ನಾಳೆ ಎಬ್ರಿಗೆ ಬಾ ಮನೆಗೆ ಕರ್ಕೊಂಡು ಹೋಗ್ತೇನೆ, ಅವರೆಲ್ಲ ತಾಯಿ ಮನೆಗೆ ಹೋಗಿದ್ದಾರೆ ಬನ್ನಿ ಗೊತ್ತಿಲ್ಲ ಅಂದ್ರೆ ಮೊತ್ತ ಬಂದ್ರೆ ಇಂಥ ತುಣಗಳಂದ್ರೆ ಗೊತ್ತಾಯ್ತ ಯಾನತೆ ಮಾದೇಸಿ ತೂಳೆ ಓ ದೇವರು ಮಾದೇಶ ಈಯ ಮರೆ ಸಾಯ್ತು ಬೋಯ ಆನಂದ ಗೊತ್ತಾಯ್ಬಟ್ಟಿಗೆ ಸಾಯ್ತು ಬೋಯ ರತಿ ಒಂದು ನಾನು ಬರೆದು ಕೊಡ್ತಾರೆ 9 4 8 3 ಸಂಜೆ 7 ಮತ್ತೆ ಆಯ್ತು ಅಷ್ಟೊತ್ತು ಮಲಗಿರ್ತೇನೆ ಎಷ್ಟನ್ನು ಕೊಡ್ತಾರೆ ಎಂಟು ಮತ್ತೆ ಬರೀತಿ ಬೇಜಾರು ಮಾಡ್ಬಿಟ್ಟು ಚಂದ ನೀನು ಬರ್ತೇನೆ ಅವತ್ತಿ ಶ್ರೀವೇಶ ಎಂತ ತಲೆಗೆ ಮೂತ ಬಾಟ ಇಟ್ಟುಕೊಂಡು ತೆಗೆದಿಕ್ಕೆ ನಿನ್ನ ಮುಖ ಮೈಸಾಸುರ ಪಾಟ್ನಾಗ ಏನು ಪಾರ್ತಿಗೆ ಅಂತ ಹಿಂದೆ ಅವತ್ತಿ ಶ್ರೀವೇಶ ಮತ್ತೆ ಆಯ್ನ ಮುಖರ ಕಣ್ಣಟ್ಟು ನಾನು ಕಣ್ಣಟ್ಟು ಎಂಕೆ ವರ ಸತ್ಯ ಬೇರೆ they ಬೇರೆ ಮಜಾ ಈ ತೋರ್ಸೋದು ವಾವ ನಮ್ಮನಿದ ಏಸ ಕಟ್ಟದೆ ಇಲ್ಲಿ ಮುಟ್ಟ ಒಂದಿನ ಅರಮನೆ ಕೈತಾನೆ ಬರ್ತದೆ ಒಂಜಿ ನೂದು ಇಂಥ ಪಾತೊಂದು ಕೊರ್ನಿಜಿ ಸೀರಿಯಸ್ ಮತ್ತು ಒಂಜಿ ಗಳಿಗೆ ಆಯ್ನನ್ನ 900 ಆಯ್ತು 900 ಸೀರಿಯಸ್ ಮಾತ್ರ ಐತೆ ಉಂಟು ಒಂದಿತ್ತೆ ಆತ ಗೊತ್ತು ನಮ್ಮ ಜುಮಾದಿ ಗುಡ್ಡದ ರಮೇಶ್ ಗೊತ್ತಿದ್ದು ಕೊಟ್ಟೆ ಮಾಡ್ತೀವಿ ಆ ಜನ ಬರ್ತದೆ 500 ಇಂಚ ಮಟ್ಟು ಇಂಚ ಕೊಟ್ಟು ಅವರ ಒಟ್ಟಿಗೆ ಕೂಡ ಜನತ್ತದೆ ಸಪೂರದ ಅದೆಲ್ಲ ಅಂದಾಜು ಮಾತೊಂದಿರ್ತೀನಿ ಆತ ಗೊತ್ತು ಈ ಜನ ಇಂಚ ಬರೀ 500 ಕೊಟ್ಟು ಬಂದು ತೋಟು ಬೆಳಗ್ಗೆ ಬರ್ಫಿ ಬರ್ಫಿ ತಿಂಗಳು 30 ನಮ್ಮ ನಾಟ ಇಲ್ಲದಲ್ಲಿ ತಪ್ಪು ಗಮ್ಮತ್ ಮಾಡ್ತೀವಿ ಆ ಜನ ಆ ಜನ ಕೋ ಮಾರನ ಬಾರಿ ಇದಕ್ಕೆ ತೊಟ್ಟೆ ಮಾರನ ಬುದ್ಧಿ ಎಂತ ದುಡ್ಡು ಕೊಡ್ತಾನೆ ಬೇಲೆ ದಾಯ ತೊಟ್ಟೆ ಹೋಗು ತೊಟ್ಟೆ ಪರ್ಪನ ತೊಟ್ಟೆ ಆ ಮತ್ತೆ ಕಟ್ಟಿನ ತೊಟ್ಟೆ ಮತ್ತೆ ಅವಳ ಮಾರೈತಿ ಅವು ಏನು ನನ್ನವರ ಕೊಡ್ಲಿ 5 ಪಂಪೆ ಸಾಕಾಜಿದ ತೊಟ್ಟೆ ಮಾರಿ ಅದು ಗೊತ್ತು ನೀನು ನಾವು ಮಾರೈತಿ ಎಂತ ವಿಷಯ ಇಂಚಿ ತಿರುಗು ಬೇರೆ ಕೊಡೊಂದು ಜನ ನಮ್ಮ ಆರು ಗೋಲ್ಪುದ ಬಟ್ಟಲು ಗೊತ್ತಿಲ್ಲ ಮೊದಲೇ ಹೋಗ್ತೀವಿ ಮತ್ತೆ ಚೋಳಿಗಾರೆ ನೆಕ್ಕಳದ ಚೋಳಿ ಸರಿ ಕಾರ್ ಹೋಗಿ ನಿಕ್ಕರ ಮೇಲೆ ಗಣೇಶ್ ಭಟ್ರಿ ಆರು ಬತ್ತದ 400 ಕೊಡ್ತು ಆರು ಭಟ್ರಿ. ಅಂತಂದು ಒರ್ಮ ತಿಂಗಳು ಮುಕ್ಕಾಲ್ ಅಂತ ಮನೆ ಬರೋದು. ಅಣ್ಣ, ಒರ್ಮ ತಿಂಗಳು ಮುಕ್ಕಾಲ್ ಗಂಟೆ ನಾನು ಕಾರೇಗಿರ್ತೀನಿ. ಚಕ್ಕುಲಿ ಮಾಡಿ ದುಡ್ಡಿಕ್ಕ ಕಾರ್ ಎಣ್ಣೆದ ತಿಂಡಿ ಕಾಯ್ತು ಮಾರ್ಮತಿ. ಆರು ಕೊರ್ತು ಕೂಡ ಒಂದು ದುಡ್ಡನ್ನು ಕಾರ ಕಟ್ಟಿಲ್ಲ ಕೊಡ್ತೇನೆ. ಕೊರ್ತು ಬಂದು ನಿಮ್ಗೆ ದುಡ್ಡು ಆಯ್ತಾ? ಯಾರಿಗೂ ತೋರಿಸಬೇಡ. ಇಲ್ಲಿ ಎಲ್ಲ ಕೆಲವೆಲ್ಲ ರಕ್ತ ಸೇರಿದ್ದಾರೆ. ಮುಂಡಸ್ ಕಟ್ಟಿ ಎಲ್ಲ ಕನ್ನಡ ಕೆಟ್ಟುಕೊಂಡು ಕೆಲವು ರಕ್ತ ಸೇರಿದ್ದಾರೆ. ಅದಕ್ಕೆ ತೋರಿಸಬೇಡ. ಅವು ಏನಿ ಕನ್ನಡ ಕದ ಮುಂಡಸ್ ಕಟ್ಟಿನ ರಕ್ತ ಸೇರಿ ಎತ್ತಿನ ಅತ್ತಿಂದರೆ ಏಸ ಬೇಗ ಆತನಂದು ನನ್ನ ಕರಿ ಏಸ ಮಾಡ್ಕೊಂಡ್ ಬರ್ತದೆ. ಹೋತೆ ನನ್ನ ಎಂಚೆ ಏಸ ಮಾಡ್ಬೇಕು.